ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಮಾನ್ವಿ ಲಾಗ್ಸ್. ಫ್ರೆಂಡ್ಸ್, ನಾನು ಮಾಲಿಂಗೇಶ್ವರ ದೇವಸ್ಥಾನ ಹೋಗೋದಿಲ್ಲ. ಇಂದು ಶುಕ್ರವಾರದ ಲಾಗ್. ನಾನು ಶುಕ್ರವಾರ ಹೋಗ್ತಾನೆ ಲಾಗ್ ಪಾಡಿಜಿ ಜೈನಿ ಶಾರ್ಮ್ ಅಂತ ಒಂದಲ್ಲ ದೇವಸ್ಥಾನಕ್ಕೆ ನಾನು ಆಲ್ರೆಡಿ ಮಾಲಿಂಗೇಶ್ವರ ಟೆಂಪಲ್ ಧ್ವಜದೆ ಮಾಲಿಂಗೇಶ್ವರ ದೇವರು ಧ್ವಜ ನನಗೆ ಸುಮಂತ್ ಧ್ವಜ ಅವನಿಲ್ಲ ಒಂದು ಕಾಂಡೆ ಪೋತನೆ ಫ್ರೈಡೆ ಮಾತ್ರ ಜನ ಒಪ್ಪುಜೀರು ಸ್ಯಾಟರ್ಡೆ ಜನ ಒಪ್ಪೇರು ಮಂಡೇ ಇಂದು ಕುಂಜತ್ತೂರು ಶ್ರೀ ಮಾಲಿಂಗೇಶ್ವರ ಟೆಂಪಲ್. ಇಂದು ಗಣಪತಿ ದೇವರು ಪೂಜೆ ಇರ್ತದೆ ಫಸ್ಟ್ ಇಂಚ ಒಂದು ಶ್ರೀಮಾಲಿಂಗೇಶ್ವರ ದೇವರು ಗಣಪತಿ ಪೂಜೆ ಎಲ್ಲಂಜಿ ಜಾತ್ರೆ ಮಾಲಿಂಗೇಶ್ವರ 14 ಜಾತ್ರೆ ಪೋಡು ಅಂಚೆ ಪ್ರಿಪರೇಷನ್ ಆವೊಂದುಂಡು ಫುಲ್ ದೊಂಪ ಮಾತ ಪಾಡೊಂದುಲ್ಲೆರು ಜಗನೇರು ನೈಟ್ ಪಾಡ್ನೆ ಈ ತಾತನು ಬೇಲೆ ಆವೊಂದುಂಡು. ಸೊ ಜಾತ್ರೆದ ವೀಡಿಯೋ ಮಂತ್ ಪಾಡ್ವೆ ಮತ್ತೆ ಬೇಲೆ ಆವೊಂದುಂಡು ಫುಲ್ ದೊಂಪ ಮಾತ ಪಾಡಿರುಂಡು. ಓಕೆ, ನಾನು ನೆನಪಿದ್ದಾಡ್ನಿ ಶಾಲೆ ಮಾಲಿಂಗೇಶ್ವರ ವಿದ್ಯಾನಿಕೇತನ. ಹಾಯ್ ಫ್ರೆಂಡ್ಸ್, ಯಾನಿತ್ತು ಮಾಲಿಂಗೇಶ್ವರ ಪೋದು ಬರ್ತನೆ ನನಗೆ ತುಂಬ ವೀಡಿಯೋ ಶೇರ್ ಮಲ್ತದೆ. ನಾನು ಪೋಯಿನಕ್ಕೆ ನಂಜಿ ಲಾಗ್ ಮಲ್ಪುಗ ಅಂದ್ರೆ ವೀಡಿಯೋ ಶೇರ್ ಮಲ್ಪೆ. ಯಾನೇನು ಪೋಯಿನಿ ಬಾಲಿಗೆ ಅಕ್ಷರಾಭ್ಯಾಸ ಮಲ್ಪೋಡೊಂದು ಪೋಯಿನಿ ಬಟ್ ಇನ್ಯಾರು ಭಟ್ರು ಇಜ್ಜಂಡ್ರು. ಸೊ ನಾನು ಎಲ್ಲೇ ಹಸ್ಬೆಂಡ್ ಪೋವೇರು ಅವಳು ಪೋದಕ್ಕೆ ಏನು ವೇರು ನಾನು ಏಪ ಒಂದು ಅಂದರೆ ಪೋಯಿನ ಬೇಡ ಆಯ್ತು ದೇವಸ್ಥಾನ ಒಂದು ಪೋದು ಬತ್ತಲ ಕಾಣು. ಓಕೆ, ಇಂಥ ವಿಡಿಯೋ ಇಷ್ಟ ನಂಗೆ ಲೈಕ್ ಮಲ್ಪಲೆ, ಶೇರ್ ಮನ್ಪಲೆ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪಲೆ. ಓಕೆ, ನನ್ನದೊಂದು ವಿಡಿಯೋ ತಿಕ್ಕುವೆ. ಬಾಯ್, ಪ್ರಣಾಮ.